ಅಂದಪ್ಪ ಅಕ್ಕ. ಸರಕು ಅಡಿಯಾರ, ಸಿಮೆಂಟ್ ಅಡಿಯಾರ. ಪಡ ಉಪ್ಪು ನೀರಿಗೆ ಬಾರ್ದು ಇತ್ತೆ. ದುಂಬೆ ಸಂಪ್ಯಾಮನೆ. Hi guys, welcome back to my vlog. ಯಾನಿಕ್ಲ ಹರ್ಷಿತಾ. ಇನ್ನಿತ್ತ ಲಾಗ್ ದಾದ ಪಂಡ ಇಲ್ಲಡೆ ಗೈಸ್ ಲಾಗ್ ಕೋಡೆ ಇಂಚಿನ ಬರ್ಸ, ಫುಲ್ ಮುರಡಿ ಮುರಣಿ ಬರ್ಸ, ಫುಲ್ಲು ಬರ್ಸ ಆತುಂಡು. ಗಾಳಿ ಮಾತ ಬರ್ಸ ಬರ್ತದೆ ಪೂರ. ಪಂಡ 5 ಗಂಟೆನಾಗ, ಮಾರ್ನಿಂಗ್ 5 ಗಂಟೆನಾಗ ಬರ್ಸ ಆತನೆ. ಗಂಟೆ ಸುರುಕು ತೆಡ್ಲು ಬರ್ತದೆ. ಐದು ಬೊಕ್ಕ ಜೋರು ಗಾಳಿ, ಫುಲ್ಲು ಕತ್ತಿಯಲ್ಲೇ ಫುಲ್ ಫುಲ್ಲು ಫುಲ್. ಪಂಡ ಪೂರ ಪಿಂಟದ ಅಂಚಿಂಚಿ ಗಾಳಿ, ಪಲಕೈ ಮಾತ ಮರಟಿತ್ತಿನ ಪಲಕೈ ಮಾತ ತಿರ್ತು ಬುರ್ದು ಮಾತಲ ಒಟ್ರಾಸಿ ಆತಂಡು. ಅಂಚ ಇನಿ ಐನ ರಿಪೇರಿ ಅಂತ ಒಂದುಲ್ಲೇರು. ಕೋಡೆ ಮುಳ್ಳೋಡು ಪಾಡ್ದಿತ್ತೇರು. ಇನಿ ಎಕ್ ದಾಯ್ತ ದಾಯ್ತ ಪಡ್ಡೆನ ಸೈಡ್ ಸೈಡ್ ಕುಮಾಯ ಪಲ್ಲೆ ಕುಮಾಯ ಕುಮಾಯತ ಕುಮಾಯ ಪಾಡ್ನಿ. ಅಂಚ ಅಂಚ ಪಾಡ್ಕ ನಾನೊಂದ್ಸಲ ರಟ್ಟನೆ ಬರ್ತೀನಿ. ರಡ್ಡೆ ಸಲ ಆನಿ ಪೋಯಿನ ಸರ್ತಿ ಒಲ ರಟ್ಟದಂದು. ಫುಲ್ ಮುಳ್ಳೋಡು ಪಂಡ ದಾಲ ಆತಜಿ ಮಾತ್ರ. ಓಡುಗು ದೇವನಗರ ಮಾತ್ರ ಮಾಡುಗದಲ್ಲ ಆತು. ಜಸ್ಟ್ ಮಾಡು ಮಾತ ಗಾಲಿ ಹಿಡ್ದು ಅಂಚಿಗೆ ಬೋದ್ರ ಆತನು. ಬೊಕ್ಕ ಇನ್ಸೈಡ್ ಹಿಡ್ದು ಗಾಲಿ ಬರ್ತಾನೆ ಇಲ್ಲದ. ಅಂಚಾದ ಅಂಚಿದ ಒಂಜಿ ಮರ ಕಡ್ತದ ಕೊಟ್ಟಿದ ಸೈಡ್ ಬಿಡ್ತಾರಲ್ಲ, ಅಕ್ಲನ ಜೋಕುಲ್ ಜೋಕುಲ್ನ ಕೊಟ್ಟೆ ಸೈಡ್ ಬಿಡ್ತಾನೆ. ದಾಲ ಆತುಜಿ ಅಂಡ ಅಂಚ ಮುಳ್ಳುಡ್ ಮಾತ ಪೋತುಂಡು. ಐನ ಕ್ಲಿಪ್ ಏನು ಪಾಡ್ದೈತೆ. ಅವೇ ಇನ್ನಿತ್ತ ಲಾಗ್. ನೆನ್ನ ಲಾಗ್ ಪಾಡ್ರ ಇಜ್ಜ ಗೊತ್ತುಜ್ಜಿ. ಅಂಡೆ ಮನ್ಪುನೇನೆ ಅಪರೂಪ ಆತನ ಲಾಗ್ ಬಂದ ಕಣ್ಣು ಏಪಲ ಪಾಡ್ರ ಆಪುಜಿ. ಕಾಲೇಜಿಗೆ ಪೋನಾಗ ಪಾಡು ಏನಿತ್ತೆ ವಾರಗೊಂಜಿ ಲಾಗ್ ಪಾಡ್ನೆ. ಇಲ್ಲಿ ಮಾತ ತೂವೊಡು, ಲಾಗ್ನು ಪ್ರೀತಿ ತೂವೊಡು, ಸಪೋರ್ಟ್ ಮನ್ಪೊಡು ಎಂಕ್. ಮಂಚ ಕಂಟೆಂಟ್ ನಾಡೊಂದು ಪೋಪೆ ಒಂಜಿ ಪಾಡುವೆ. ದಾಲ್ ತಪ್ಪಿತ್ತನ ಕ್ಷಮೆ ಇಪ್ಪಾಡು ಅಂಚ. ಓಕೆ ಗೈಸ್, ಬಲೆ ಗೈಸ್, ಪೋಯ್ ತರಕ್ ಪಾಡ್ರಾಗ ದೊಂಬುಗು. ಸರಕು ಅಡಿಯಾರ, ಸಿಮೆಂಟ್ ಅಡಿಯಾರ. ಸಿಮೆಂಟ್ ಹಾ ಅಂದು ಚಟ್ಟಿ ಜನ ಇಲ್ಲಿಂದೆಲ್ಲ ಬರ್ತಾವ. ಕೊಡ್ರು ಅವಾರ್ಡ್. ಫುಲ್ ಮಣ್ಣುಂಡು ಇಲ್ಲಿ. ಅಡಿಗೆ ಅವನುಂಡು. ಅಡಿಗೆ ಮನ್ಪುನಾರು ಮೇಡಮ್ ಪಿ ಟಿ ಉಷಾ. ಹಾಗೆ ಆಗ್ಬಿಡು. ಇತ್ತೆ ಮಂತೊಂದುಲ್ಲೇರು. ನಾನು ಅಡಿಗೆ ಪಡೋಂದು ಪೋಪುನಿಯ. ಪತ್ತೆಂಟು ಬಾಯಿ ಅರ್ಥವು. ಇಂದು ಗೊತ್ತುಂಡ ಗೈಸ್, ಸಿಮೆಂಟ್ ಪಡ್ರ ಕಜ್ಜಿ ಪಂಪೆರತ್ತೆ ಮಾಡಿಡು. ಕಜ್ಜಿ ಪಂಪೆರ್ ಎಕ್ಕುಡ ಅಲ್ಲಿ ಪಂಡ ಪುಲೈ ಇಂದು ಅನ್ಪೆರ ಅಪ್ಪುಜಿ. ಪಂಡ ಪುಗೆ ಹಾಕೊಂಡು ಬೊಕ ಕಜವು ಮಾತ ಬೂರ್ನು ಒಂದು ಎಂಕಲ್ನ ಅಡಿಗೆದ ದಾದ ಶಿಫ್ಟ್ ಆತ ಆತುಂಡು. ಅಪ್ಪ ಅನ್ಪ್ಲೆ ಹಾ ಹಾಯ್ ಏ ದಾಜಿ ಮನ್ಪುನಪ್ಪ ದುಂಬೆ ಸೊಂಟ ಬೇನೆ ದುಂಬೆ ಸೊಂಟ ಬೇನೆ ಬೊಲ್ಪು ಕೇದೆಲ್ಲ ಪಪ್ಪು ಅಂಟಲ್ಲ ಮುಗುರೆ ಕೈ ಉಪ್ಪು ಅಂಟಲ್ಲ ಮೇರೆಗೆ ಕೇದಲ್ ಎಂಚಿನ ಕೇದಲ್ ಎನ್ನ ಪಪ್ಪನ ಫೇವರೇಟ್ ಮೀನು ಹೋಗು ಬಂಡ ಕೇಟು ಕೇದೆ ಎಂತ ಯಾವ ಎಂಟು ಮೀನತ್ತ ಕೇದೆ ಸಬ್ಸ್ಕ್ರೈಬ್ ಈಟು ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಗೈಸ್. ಬೇರ್ನ ಜರ್ಸಿ ನಂಬರ್ 13 ಹರ್ಷಿ. ಅಲ್ಪ ಗಾಂಡ್ ಮೂಲೆ ಉಂಡು ಇತ್ತೆ ಇನ್ಸೈಡ್ the ಮೂಲೆ ಉಂಡು ಮಂತವನಲ್ಲ ಎಂಕ್ ಮೂಲು ಕೊರ್ರ ಹಾಕುಜೆ ಕಿಡಿ ಬರ್ತದೆ ಮಣ್ಣು ಮಾತ್ರ ಉಂಡು ನೋಡ್ಚಿ ಅದೇ ಇದೆ ಬರ್ಕೊಂಡು ನಮ್ಗೆ ಗೊತ್ತಾವ ಯಾವ ಯಾವ ಯಾವಮ್ಮ? ಆಚಿ ಬಂದು ಬರ್ಪೇನು ನೋಡು. ಅಮ್ಮ ಬೆಂದನ ಜೀವ, ನಾನು ಬೆಂದನ ಜೀವ, ಅಮ್ಮ ನಿನ್ನಮ್ಮ ಬೆಂದನ ಜೀವ ಆಯ್ತು. ಚಿಕ್ಕಿ ಬೆಂದನ ಜೀವ, ದೊಡ್ಡ ಬೆಂದನ ಜೀವ, ಏರ್ ಬೆಂದನ ಜೀವ. ಅಮ್ಮ ಅಮ್ಮ ಯಾರಿಗೆ ನೀ ಕುಕ್ಕಿಂಗ್ ಡಿಪಾರ್ಟ್ಮೆಂಟ್ ಆರೆಗ್ ಬಾಕಿದ ಡಿಪಾರ್ಟ್ಮೆಂಟ್ ಎಂಕಿ. ಆರು ಕುಲ್ಲುನ ಜೀವ ತಮಗ. ಮೇರೆಗೆ ಸರ್ವಾಂಗಿನ. ಆರೆಗ್ ಆಲ್ ಡಿಪಾರ್ಟ್ಮೆಂಟ್ ಅವ ಮಾತ ಡಿಪಾರ್ಟ್ಮೆಂಟ್ ಅಮ್ಮಗೆ ಇನಿ ಫುಲ್ ಒಂಜಿ ಲೆಕ್ಕ ಗಂಜಿ ಗರಿ ಮಾಡ್ರ ಇಂಚಿರ್ದು ಕೊರ್ರ ಕೊರ್ರ ಬೇಬಿ ಬಿಸಿ ಅಂಡ ಅರ್ಸಿತ. ಅಯ್ಯೋ ದೇವರೇ, ಏತ್ ಬಿಸಿ ಇಲ್ಲಲು ದೇವರೇ. ಆತೆ ಆತೆ ಐಕೋಜಿ ಬಿಲ್ಟ ಬರ್ಪಲ್ಲ ಆತೆ ಸರ್ತ ಕುಲ್ಲಿಯಲ್ಲಿ ಕೈ ಬಿತ್ತು ಅಂತಲ್ಲ, ಹೊರ ತಿರ್ತು ಅಂತಲ್ಲ ಬೇಲೆ ಅವು ಬೆಂದನ ಜೀವ. ಮೂಲು ಓ ಕುಲ್ಲಿಯರ ಮೈ ಜಿದ ಕಲ್ತುನೆಡು. ಅಂದಪ್ಪ ಆಗ ಪಾಲೆನ ದಾಲ ದೀದು ಗುಲ್ಲೇರ ಅಪ್ಪಜ ಅಡಿಗೆ ಕುಂಟು ದೀದು ಗುಲ್ಲೇರ ಅಪ್ಪಜ ಸ್ಟ್ರಕ್ಚರ್ಗೆ ನಲಿಪೆರ ತೀರ ನೈ ಜಾಡ ಅನ್ಕೊಂಡೆ. ನನಗೆ ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ, ಥೋ ನಿಮ್ಮ ಈ ತರದೆಲ್ಲ ಇದಾರೆ ಜನ. ಅಂತನ ತೈ. ಎಂಕ್ ಗಾದೆ ಬರೊಂದಿಜ್ಜಿ ಆಂಡ್ ಚೂರು ಮಾಡದ ಬೇಲೆ ಆಂಡ್ ಬುಕ್ಕ ದೊಂಬು ಬತ್ತುಂಡು ದೊಂಬು ಬತ್ತುಂಡು ಬುಕ್ಕ ಆಯಿಚಿ ಪಂಡ ದೊಂಬು ದೊಂಬುಗು ಮನ್ಪೆರ ಆಪುಜತ ಮಸ್ತ್ ಬೆಚ್ಚ ಬೆಚ್ಚ ಇಪ್ಪುನದ ಅಂಚ ಒಂತೆ ಮಾತ ಮಂತ ಫುಲ್ ಅಲ್ಲಲ್ಲುಂಡು ಮಾತಲ ಮಾತ ಕಚ ಬುಡ್ದುಂಡು. ನಾನು ಐನ್ ಕ್ಲೀನ್ ಮನ್ಪೊಡು. ಬೊಕ್ಕ ಒಂದ್ ರಡ್ಡು ರಡ್ಡು ಮೂಲೆ ಆತುಂಡು. ನಾನು ರಡ್ಡು ಮೂಲೆ ಎಲ್ಲ ಬೊಲ್ಪು ಮನ್ಪುನೆ ನಾನು ಕ್ಲೀನಿಂಗ್ ಮನ್ಪೊಡು. ಪೂರ ಅಲ್ಲಲ್ಲುಂಡು. ಇತ್ತೆ ಬಯ್ಯ ಆತನ ಗೈಸ್. ಇತ್ತೆ ಬಯ್ಯನಾಗ ಲಾಗ್ ಶುರು ಮಂತದ ಆಂಡ್ ಒಂತೆ ಆತನ ರಡ್ಡು ಬಾಕಿ ಉಂಡು ಅವು ಎಲ್ಲೆ ಅನ್ಕೊನಿ ಅಂಚ ದಾಯ್ತ ಪಂಡ ಇತ್ತೆ ಎಂಕಲ ಕೋಡಂಜಿ ನೀರ್ಗೆ ಪಾಡ್ದಿಡ್ನ ಕುಕ್ಕುಂಡು ಕುಕ್ಕುನು ತಿಂಕಾಂದ್ ತಿಂಕನ ಒಳ್ಳೆ ಅಂಚ ಕೋಡೆ ನೀರ್ಗೆ ಪಾಡ್ದಿತ್ತೆ ಪಡ ಉಪ್ಪು ನೀರ್ಗೆ ಪಾಡ್ದಿತ್ತೆ ಐನಿತ್ತೆ ತಿನ್ಕ ಮೀದು ಮಾದೆ ಉಪ್ಪಿನಕಾಯಿ ಒಲ್ಲೆರು. ಓ ಲಾಗು ಉಪ್ಪು ನೀರ್ದ ಕುಕ್ ಕುಕ್ಕುಡು ಕುಕ್ಕು ಉಪ್ಪು ನೀರು. ಮೊದ್ಲು ಸರಿಯಾಗಿ ಮಾತಾಡೋದ್ ಕಲಿ. ಬಲೆ ಬಲೆ ತಿನ್ಕ ಗಾಯ್ಸ್ ಬಲ್ಲೆ. ತಿನ್ಕ ತಿನ್ಕ ಗಾಯ್ಸ್. ಬಲ್ಲೆ. ಬಲೆ ಬಲೆ ಗಾಯ್ಸ್, ತಿನ್ಕ ಗಾಯ್ಸ್. ಚಾಯ ಚಾಯಲ ಎಕ್ಕಂ ಬ್ಯಾಟ್ ಅಶಿತಳು ಲಾಗ್ ಓಕೆ. ಉಪ್ಪಿನಕಾಯಿ ಬಲೆ ತುಲಿ ತುಲಿ ಉಪ್ಪಿನಕಾಯಿ ಬಲೆ. ಒಂಜಿ ಒಂಜಿ ಪೀಸ್ 5 ರೂಪಾಯಿ, ಒಂಜಿ ಪೀಸ್ 5 ರೂಪಾಯಿ. ಸರಿ ಲಾಗ್ ಮಾಡ್ತಲ್ಲ ನಾ ಯಾವತ್ತು ಬರುಡು? ಇಲ್ಲ ಬರ್ಪ ಆರ್ಲ ಬರ್ಪೇರು. ಕೊರ್ಕ. ಕುಕ್ಕು ಉಪ್ಪು ನೀರು ಆಡ್ದನ ಬಡ ಪೀಸ್ I ಪಕ್ರಿ. ಹೌದಾ ಆತ ಕ್ಲೇ ಮಾಡ್ಲಿಂಗ they ಮೂಲ ಒಂದು ಸೀಟದ ಕೈಸ್ ಒಂದು ಮುರಂದ ಗಾಳಿಗೆ ಮಡ್ಚಿದೆ ಎತ್ತುನು ಇಂಚ ಎತ್ತುನು ಇಂಚ ಆತು ಗೈಸ್. ಕುಕ್ಕು ಮಾತ ತಿಂದಾಂಡ್ ತುಂಬ ಹಾಕೊಂಡು. ఇంకా ಖುಷಿ ನಿಕ್ಕಾಕೊಂದ. ಗೈಸ್, ಐನ್ ತೂ ಓಡ್ಚಿ ತೂನ ಮಾತ್ರ ಒಂದು ಅಪ್ನ. ಕಣ್ಣಿ ಕಪ್ಪು ಕಪ್ಪು ತೋಜುಂಡು. ಗೈಸ್, ದಾಯ್ತ ಪಂಡ ಕೋಡೆ ಕುಕ್ಕು ಮೀನು ಕಾಜು ಜನ ದಾಯ ಗೊತ್ತಿಲ್ಲ ಇಜ್ಜಾಂಡೆ ನಾನು ಸೀದಾ ಇಲ್ಲಡೆ ಹೇಳ್ತಿದ್ದೆ ಸ್ವಿಂಕ್ ಅದು. ಆ ಮೀನು ಕಜಿ ಪತ್ತು ಕೋರ್ದದ್ದು ಮೀನು ರಾಜ್ ಕೊಂಚ ಮ್ಯೂಸಿಕ್ ಪಾಡುಡು ದಾದ ಗೊತ್ತದ ಮೋಯಿ ದಾಯ್ತ ಪಂಡ ಆನಿಕ್ಲೆಗ್ ಪಂಡ ರಡ್ ಸೈಡ್ ಮಂತದೇರು ಗೈಸ್. ನನ್ನ ರೆಡ್ ಸೈಡ್ ಎಲ್ಲ ಅಂಡ ಇಡಗ್ ಲಾಗ್ ಏನ್ ಮಂತೆ ತೂಜ ಪಂತ್ಲೆ. ಅಂಚ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಲೈಕ್ಲ ಬೋಡು ಗೈಸ್. ನಿಕ್ಲ್ನ ಪ್ರೀತಿ ಎಂಕೊಂಜಿ ನಿಕ್ಲ ಪ್ರೀತಿಡ್ ತೂದು ಒಂಜಿ ಲೈಕ್ ಪಾಡುವರತ, ಅವು ಖುಷಿ ಆಪುನ ಎಂಕ್ ಅಪ್ಪಗ ಅಂಚ. ನಾನಾರೆ ಒಳ್ಳೆ ದಕ್ಕದೇರು. ಅಂಚ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಗೈಸ್. ಅಂಡ್ ನನ್ ಲಾಗ್ ನನ್ ಸಲ ತಿಕ್ಕಿಗ ಆತ್ನೇಟ ಮರಪುಚ್ಚಿ. ಇಂಚ ನಿಕ್ಲ ಸಪೋರ್ಟ್ ಇಪ್ಪೊಡು, ಇಂಚ ನಿಕ್ಲ ಪ್ರೀತಿ ಇಪ್ಪೊಡು ಪನ್ನೊಂದು. ಓಕೆ, ಟಾಟಾ, ಬೈ, ಟೇಕ್ ಕೇರ್ ಗೈಸ್. ಇರಾಕು.